ಮತ್ತೆ ಸರ್ಕಸ್ ಮುಖ್ಯ ಆಪಣಂಚ ದಾಖಲಾದ ಬಂಡ ನಮ್ಮಲ್ಲಿ 10-20 ಥಿಯೇಟರ್ ರಿಲೀಸ್ ಮಾಡ್ತೊಂದಿತ್ತ ಇನಿ ಫಸ್ಟ್ ವೀಕ್ ನಮ್ಮ 37 ಥಿಯೇಟರ್ ತುಳು ಸಿನಿಮಾ ರಿಲೀಸ್ ಮಾಡ್ತೊಂದಿಲ್ಲ. ಸೆಕೆಂಡ್ ವೀಕ್ ಆನಾಗ ದೇವರ ದೇಟ್ ನಮ್ಮ ಪ್ಲಾನ್ ಮಂದಿಲಕ್ಕ ಹಾಂಡ ನಮ್ಮ ಸಚಿನ್ ಡಿಸ್ಟ್ರಿಬ್ಯೂಟರ್ ಉಳ್ಳೇರು. ಸೊ ಹಿಂಗೆ ಲೆಕ್ಕ ಬರ್ತೇನೆ ಸೆಕೆಂಡ್ ವೀಕ್ ಆನಾಗ 75 ಥಿಯೇಟರ್ ಈ ಸರ್ಕಸ್ ನಮ್ಮ ಬಿಡುಗಡೆ ಮಾಡ್ತೊಂದಿಲ್ಲ. ಮಾತರೆಗಳ ಥ್ಯಾಂಕ್ ಯು. ಸರ್ಕಸ್ ಸರ್ಕಸ ಪ್ರಾಣಿಲ್ ಮತ್ತೊಂಡ ಆತೇನಾ ಮೂಜೆ ಪ್ರಾಣಿಲ ಹಿಚ್ಚಪ್ಪ ಪಿಕ್ಚರ್ ತಗೊಳ್ ಗೊತ್ತುಂಡತ ಪಿಕ್ಚರ್ ತಗೊಳತ್ತ ಮೀಟರ್ ತಗೊಳತ್ತ ಬೇಂತಿಂದ್ರೆ ಸಣ್ಣ ಗಿರ್ಗಿಟ್ ಬಿಗ್ ಬಾಸ್ ಪುಗರ್ತೆದ ರೂಪೇಶ್ ಶೆಟ್ಟಿ ನಿರ್ದೇಶನ ನಾಯಕ ನಟಿಯಾದ ನಟಿ ಸಾಯಿನ ಸರ್ಕಸ್ ತುಳು ಚಿತ್ರ ಶುಕ್ರವಾರ ಕಾಂಡೆ ಚಿತ್ರಮಂದಿರರೆಡು ಬಿಡುಗಡೆಯಾದರು.
ಬರ್ಸ ನಮಕ್ ಜಡ್ಡ ರೀತಿಯ ಸ್ವಾಗತನ ಕೊಡ್ತುಂಡು ಬೈದಿನ ಚೇತನ ಮಾತೇನ ನಮ್ಮೊಟ್ಟಿಗೆ ಜೊತೆ ಅವಡು ಜೋಡಿನ ಅವಡು ಮಣದು ವಿನಂತಿ ಮಲ್ತಂದು ಗಿರ್ಗಿಟ್ ಬರ್ಪುನ ಚಿತ್ತಿನ ಯಶಸ್ವಿ ಚರಿತ್ರೆಯನ್ನು ಬಣ್ಣ ಚಿತ್ತಿನ ಚಿತ್ರನ ಗುರುನ ಚಿತ್ತಿನ ಚಿತ್ರತಂಡದ ಕುಡಂಜಿ ಕಲಾಕಾಣಿಕೆ ಸರ್ಕಸ್ ನಿಮಿತ್ತ ದಿನ ಅನಗ ವಿಶ್ವಾದ್ಯಂತ ವಿದ್ಯುಕ್ತವಾದ ಬಿಡುಗಡೆ ಬಂದುಂಡು ಈ ಸಂಭ್ರಮ ತುಳುವೇರ್ನೊಂಜಿ ಪರ್ಬ ಅಂತ ಬರಲಿ ನಮಗೆ ಜಡ್ಡ ರೀತಿಯ ಚಾಲನೆ ಕೊರಲ್ಲ ಅಂಚಾದ ಈ ಪೊರ್ತಿಗೆ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಲ್ಲ ಈ ಚಿತ್ರದ ಆಧಾರ ಸ್ತಂಭ ಕೇಂದ್ರ ಬಿಂದು ಬಿಗ್ ಬಾಸ್ ಸೀಸನ್ 9 ವಿಜೇತೆ ಮಾತ್ರ ಅತ್ತಂದ ಈ ಚಿತ್ರದ ನಾಯಕ ನಟೆ ನಿರ್ದೇಶಕ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟರ್ ಗೊಂಜಿ ಜೋರಾನ ಚಿತ್ರ ಕೈತಾಟಿದೊಟ್ಟಿಗೆ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ ಐತೊಟ್ಟಿಗೆ ಚಿತ್ರದ ನಾಯಕಿ ನಟಿ ರಚನಾ ರೈ ವೇದಿಕೆ ಬರಡು ಪಣ್ಣದ ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ಅಂಚನೆ ನಿಶಬ್ದ 2 ಚಿತ್ರದ ನಿರ್ಮಾಪಕರ ತರ್ಣ ಶೆಟ್ಟಿ ಬೋಡರ್ನ ಮೊಟ್ಟಿಗಳೇ ದೈದಿದ್ದೀರ್ ವೇದಿಕೆ ಬರಡು ಬಂದ ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ಈ ಚಿತ್ರದ ಮುಖ್ಯ ಹಾಸ್ಯ ಪಾತ್ರಡು ಅಭಿನಯನ ಮಲ್ತನ ಚಿತ್ರನ ನವರಸ ರಾಜೆ ಭೋಜರಾಜ್ ಮಂಜೂರು ವೇದಿಕೆ ಬರಡು ಅರವಿಂದ ಬೋಳರ್ ಅಂಚನೆ ತುಳು ಚಿತ್ರ ನಿರ್ಮಾಪಕರು ಮುಖೇಶ್ ಹೆಗ್ಡೆ ಕಾರ್ಡಕರ್ದ ಮಾಲಕರು ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದ್ರೆ ಅಂಚನೆ ಈ ಚಿತ್ರ ಗೆಡ್ಡ ರೀತಿಯ ಪ್ರಚಾರ ಕೊರೊಂದು ಚಿತ್ತಿನ ಮಾಧ್ಯಮ ಮಿತ್ರರು ಬಹಳ ಜಗನ್ನಾಥ್ ಶೆಟ್ರ್ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದ್ರೆ ಅಂಚನೆ ಈ ಚಿತ್ರಗ ಡೈಲಾಗ್ ಬರೆದು ಮುಖ್ಯ ಹಾಸ್ಯ ಪಾತ್ರ ಅಭಿನಯ ಮಲ್ತನ ಚಿತ್ತಿನ ಬರಹಗಾರರು ಸಂಭಾಷಣೆಗಾರರು ತೆಲುಗು ದರ್ಶಿ ಪ್ರಸನ್ನ ಶೆಟ್ಟಿ ವೇದಿಕೆ ಬರಡು ಅಂಚನೆ ನೆಟ್ ಹಾಸ್ಯ ಪಾತ್ರ ಅಭಿನಯ ಮಲ್ತನ ಚಿತ್ತಿನ ಸಂದೀಪ್ ಶೆಟ್ಟಿ ಮಾನಿಬಿಟ್ಟು ವೇದಿಕೆ ಬರಡು ಹಿರಿಯ ರಂಗಕರ್ಮಿಲು ವಿಜಿ ಪಾಲ್ ವೇದಿಕೆ ಬರಡು ಬಂದಿರಡ ವಿನಂತಿ ಮಾಡ್ತಂದಿಲ್ಲ ವೇದಿಕೆ ಬರಡು ಅಂಚನೆ ಮಾಧ್ಯಮ ಮಿತ್ರರು ವಾಲ್ಟರ್ ನಂದಳಿಕೆ ಸರಿಯಿರ್ಲ ವೇದಿಕೆ ಜೊತೆ ಅವಡು ಅಂಚನೆ ಮಾಜಿ ಮೇಯರ್ ಆದ ಪುನಃ ದಿವಾಕರ್ ಬಂಡೇಶ್ವರ್ ಅಂಚನೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಸಂಘಟನಾ ಕಾರ್ಯಂತರ ರಾಜಗೋಪಾಲ್ ರೈಕುಲು ವೇದಿಕೆ ಬರಡು ಅಂಚನೆ ನಾರಾಯಣ್ ಪೂಜಾರಿ ಸರಿಯಿರ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ತಮ್ಮ ಲಕ್ಷ್ಮಣ ಹಿರಿಯ ಕಲಾ ನಿರ್ದೇಶಕರ ವೇದಿಕೆ ಬರಡು ಬಂದು ಅಂಚನೆ ಚಿತ್ರದ ಸಂಗೀತ ನಿರ್ದೇಶಕರಾದ ಪುನಃ ಚಿತ್ತಿನ ಲಾಯ್ ವ್ಯಾಲೆಂಟಿನ್ ಸಲ್ದಾನ ವೇದಿಕೆ ಬರಡು ಕೊರಿಯೋಗ್ರಾಫರ್ ನವೀನ್ ಶೆಟ್ರ್ ವೇದಿಕೆ ಬರಡು ಎಡಿಟರ್ ರಾಹುಲ್ ವಸಿಷ್ಠ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ವೇದಿಕೆ ಬರಡು ಚಂದ್ರ ಶೆಟ್ರ್ ಅಂಚನೆ ನಮ್ಮ ಟಿವಿದ ಖ್ಯಾತ ನಿರೂಪಕರು ನವೀನ್ ಶೆಟ್ಟಿ ಎಡ್ಬೆಮಾರ್ ಮೊಟ್ಟುಗುಲಿರ ವೇದಿಕೆ ಬರಡು ಅಂಚನೆ ತುಳು ಚಿತ್ರ ನಿರ್ದೇಶಕರು ಇಸ್ಮಾಯಿಲ್ ಮೂಡುಶೆಡ್ಡೆ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ನಿತ್ಯ ನಿರಂತರವಾದ ತುಳು ಸಿನಿಮಾಗೆ ಪ್ರೋತ್ಸಾಹ ಕೊರೊಂದು ಪುನಃ ಚಿತ್ತಿನ ಬಿಗ್ ಸಿನಿಮಾಸ್ದ ಬಾಲಣ್ಣೆ ವೇದಿಕೆ ಬರಡು ಅಂಚನೆ ದಾಸ್ ಪ್ರಮೋಷನ್ಸ್ ದ ಮಾಲಕರು ಅನಿಲ್ ದಾಸ್ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ಚಿತ್ರದ ನಿರ್ಮಾಪಕರು ಮಂಜುನಾಥ್ ಅತ್ತಾವರ್ ವೇದಿಕೆ ಬರಡು ಅಂಚನೆ ರೂಪೇಶ್ ಶೆಟ್ರನ ನಿರಂತರವಾದ ಸಪೋರ್ಟರ್ ಆದ ಪುನಃ ಚಿತ್ತಿನ ಸಂಪತ್ ಶೆಟ್ರ್ ಇರ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ವಾಸ್ತವಿಕವಾದ ಈ ಪುರ್ತು ಕಾರ್ಯಕ್ರಮ ಮಾಡಿದ್ದು ನಮ್ಮ ಮಗ ಪಾತ್ರ ಸಿನಿಮಾ ಬಗ್ಗೆ ಇದೆ ಏನಾಗ ನಂಗೆ ಗೊತ್ತು ಇದು ಜನ ನಮ್ಮ ಕಲಾವಿದರು ಮಾತಾಡಿದ ತುಳಿದ ಮಾತಾಡಿದ ನೇಯ್ದ ಒಲಾನ ಎಡೆಟ್ ಗೊತ್ತಾಗ್ತದೆ ಜನರಲ್ಲಿ ಇತರ ದೇವದಾಸ್ ಕವಿಗಳ ಸರಲ್ಲ ಇದ ಕೊಡಿಯಲ್ ಸರಲ್ಲ ಇದ ಸುಲೆಪಂದಿನ ಕಿಶೋರಲ್ಲ ಇದ ಒಲಾನ ಇತರ ನೇಮಾಂತದಾಗಲೇ ತುಂಬ ಕಡಪಡು ಅಂತ ಕೇಳಿದ್ರೆ ಸೊ ಅಂಚೆ ಜೀವನ್ ಕಟ್ಟಿ ಎಂಗಿಲ್ಲ ಕಾಸ್ಟ್ಯೂಮ್ ಡಿಸೈನ್ ಆರ್ಲ ತುಯಿಲ ಕಾಣೋದು ಸೊ ಆರ್ಲ ಎದುರುಕೊಳ್ಳೋದು ಅಂತ ಕೇಳಿದ್ರೆ ಆ್ಯಕ್ಚುಲಿ ನಾವು ಮಾತೆಲ್ಲ ಗೆಸ್ಟೇ ಸೊ ಸಿನಿಮಾ ರಂಗದಲ್ಲಿ ಯಾರನ್ನ ಇನ್ವೈಟ್ ಮಾಡಿದಾಗಲಿ ಒಲ ಎಡೆಟ್ ನೇಮಾಂತ ತುಂಬ ಸಚಿನ್ ರಾಜ್ ರೈ ಯುವ ನಾಯಕರ ಚಿತ್ತನ ಮಾತ ತೆಲುಗದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ನಮ್ಮೊಟ್ಟಿಗೆ ಜೊತೆ ಒಂದಿಲ್ಲ ಎರಡಲ್ಲ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ತೆಲುಗದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಸರ್ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಚಿತ್ರದ ಯಶಸ್ಸಿದ ನಂತರ ರೂಪೇಶ್ ಶೆಟ್ರನ ಕುಡಂಜಿ ಕಲಾಕಾಣಿಕೆ ಸರ್ಕಸ್ ಬಿಗ್ ಬಾಸ್ ಸೀಸನ್ 9 ವಿನ್ ಆಯ್ದ ಬುಕ್ಕ ಅರ್ನ ಬಾಕಿಲಿಗೆ ಮಸ್ತ್ ಆಫರ್ ಬರ್ತಂದ್ರೆ ಕನ್ನಡ ಚಿತ್ರ ಅದು ಬೇತೆ ಚಿತ್ರದ ಆಫರ್ ಬರ್ತನಲ್ಲ ಆರ್ ಪನ್ನಂಚತಿನ ಪಾತ್ರ ಒಂಜೆ ದಾದ ಅಂತ ಕೇಂಡ ಯಾನು ಸುರು ಯೋಜನೆ ಮಲ್ದಿನ ಚಿತ್ತಿನ ಸರ್ಕಸ್ ಚಿತ್ರದ ಬಿಡುಗಡೆ ಆಯ್ನೇರ್ದು ಬೊಕ್ಕನೆ ಎನ್ನ ಬಾಕಿ ವಿರುದ್ಧಿನ ಚಿತ್ರದ ದಾದ ಯೋಜನೆಯಲ್ಲೊಂದು ಅಂಚಾದ ತುಳು ಭಾಷೆಗೆ ತನ್ನ ಉಡಲದ ಮೋಕಿನಾರು ತೋಜಾದ ಎನ್ನ ಕೊಂಚ ಸುರುಕಾದ ಜೋರಾಯಿನ ಚಿತ್ರನ ಕೈ ತಾಟಿದ ಗೌರವನ ಮಾತೆಲ್ಲ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ ಅರ್ಜುನ್ ಕಾಪಿಕಾಡ್ ನಮ್ಮೊಟ್ಟಿಗೊಳ್ಳೇರು ನಾಯಕ ನಟಿ ಅರ್ಜುನ್ ಕಾಪಿಕಾಡ್ ಇರ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ದೇವದಾಸ್ ಕಾಪಿಕಾಡ್ ಬಗ್ಗೆ ಅರ್ಜುನ್ ಕಾಪಿಕಾಡ್ ಇರೋರೆಲ್ಲ ವೇದಿಕೆ ಸ್ವಾಗತ ಮಾಡ್ತಂದಿಲ್ಲ ನಿರ್ಮಾಪಕರು ಆನಂದ್ ಕುಂಪಲ ಸುಹಾನ್ ಪ್ರಸಾದ್ ಬಿಗ್ ಸಿನಿಮಾಸ್ಟ್ ಅಟನೆ ಮಲ್ತಿನ ಸರ್ಕಸ್ ಬಿಡುಗಡೆ ಲೇಸಿಡ್ ಹಿರಿಯ ರಂಗಕರ್ಮಿ ವಿಜಿ ಪಾಲ್ ದೇವದಾಸ್ ಕಾಪಿಕಾಡ್ ಸೇರ್ನಂಚ
ಗಣ್ಯರು ಬಿನ್ನೆರು ತುಡರ್ ಬೆಳಗಾದ ಚಿತ್ರಗ್ ಉದಿಪಾನದ ಚಾಲನೆ ಕೊರಿಯರು ಮಲ್ತೊಂದಿಲ್ಲ ಬಿಡುಗಡೆ ಮಲ್ತೊಂದಿಲ್ಲ ವೇದಿಕೆ ಉಡುಪನ ಮಾತ ಗಣ್ಯರ ಜೊತೆ ಆದ ದೀಪ ಪ್ರಜ್ವಲನೆ ಮಲ್ಪಡು 1,000 ಜನ ಪ್ರೇಕ್ಷಕರ ತೋದು ವಿದ್ಯುಕ್ತವಾದ ಮೆಚ್ಚುಗೆಯನ್ನು ಪಡೆಯನ ಅನ್ಸುತ್ತಿನ ಚಿತ್ರ ಇನ್ನಿತ ದಿನ ಜಿಲ್ಲೆಯಾದ್ಯಂತ ಬಿಡುಗಡೆ ಆಗೊಂದುಂಡು ಮಾತೇನಲ್ಲ ಮನಸ್ಸನ್ನು ಗೆಂದೊಂದು ಉಪನ ಅನ್ಸುತ್ತಿನ ಚಿತ್ರ ತುಳುವೇರ್ನ ಆಶೀರ್ವಾದ ಈ ಚಿತ್ರ ಗಿಪ್ಪಡ್ ಪನ್ಪನ ಆಶಯದೊಟ್ಟಿಗೆ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಗಾಡಿನ ಅಮೃತ ಹಸ್ತ ವೇದಿಕೆ ಕಡತನ ಚಿತ್ರನ ಧರಣಿಯ ಹಿರಿಯರು ನಾರಾಯಣ ಪೂಜಾರಿ ಮೇರ್ನ ಕೈತಾಂಗದ ಒಟ್ಟಿಗೆ ವೇದಿಕೆ ತುಡಾರ್ ಅರ್ಲ ಒಂದಲ್ಲ ಆಸ್ತಿಕ್ ಅವಿನಾಶ್ ಶೆಟ್ಟರಿನ ಸ್ವಾಗತ ಮಾಡ್ತಂದಿಲ್ಲ ವೇದಿಕೆಗೆ ಅಂಚನೆ ನವರಸ ರಾಜ ಭೋಜರಾಜ್ ವಾಮಂಜೂರು ತುಡಾರ್ ಅರ್ಲಾದ್ ಒಂದು ನಿಮಿಷ ಸರಿ ಇರು ಪತ್ತಲೆ ಅವರಿಗೆ ಪತ್ತಲೆ ಪಜ್ಜೆ ಪಜ್ಜೆ ನದಿ ಇದು ಐರ್ಬಕ್ಕ ತುಳು ಸಿನಿಮಾದ ನಟನೆ ಮಂತದ್ದು ಐರ್ಬಕ್ಕ ಬಿಗ್ ಬಾಸ್ ವಿಜೇತ ಐರ್ಬಕ್ಕ ಇಡೀ ಕರ್ನಾಟಕದ ಅವ್ರನ್ನ ಮುಖ ಪರಿಚಯ ಆದುಂಡು ಇತ್ತಿಗೆ ತುಳು ಭಾಷೆನ ಪ್ರಪಂಚದೊರ್ಮೆಗ್ ರೂಪೇಶ್ ಶೆಟ್ಟಿ ಕೊನೊಂದುಲ್ಲೆರು ಅವೆಕ್ ಬೋಡಾದು ಅರೆಗ್ ಸುರುಕಾದು ಮಲ್ಲ ಅಭಿನಂದನೆಲು ಪಂಡು ತೆರಿಪಾಯಿನ ತುಳು ರಂಗಕರ್ಮಿ ಚಿತ್ರ ನಿರ್ಮಾಪಕೆ ನಿರ್ದೇಶಕೆ ದೇವದಾಸ್ ಕಾಪಿಕಾಡ್ ತುಳು ಚಿತ್ರ ಏರನೇ ಆವಡು ಅವೆನು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ಬೆಂಬಲ ಕೊರಡು ತುಳುವೇರ್ಲ ತುಳು ಚಿತ್ರಗ್ ಬೆಂಬಲ ಕೊರಡು ಪಣದು ಸರ್ಕಸ್ ಚಿತ್ರಗ್ ಚಿತ್ರತಂಡಗ್ ಎಡಬೇಕೆ ಸಿನಿಮಾದ ಕಲಾವೇ ಬಾತಿರು ನಾನೊಂದು ಇನಿ ವಿಶಿಷ್ಟವಾದುಂಡು ದಯಪನಗ ನಮ್ಮ ತುಳು ಭಾಷೆ ಇನಿ ಪ್ರಪಂಚದಾದ್ಯಂತ ಪೋವೊಂದುಂಡು ಪ್ರಪಂಚದಾದ್ಯಂತ ನಮ್ಮ ಭಾಷೆ ಪೋವೊಂದುಂಡು ಇಂದು ನಂಗೆ ತುಳುವೆರೆಗೆ ಮಾತಾ ಪೆರಮೆದ ವಿಷಯ ರೂಪೇಶಿಗೆ ಐತ ಬಗ್ಗೆ ನಾನೊಂದು ಅಭಿನಂದನೆ ಸಲ್ಲಿಸೋದು ಮಾತೆರ್ಲ ತುಳು ಭಾಷೆದ ಮಿತ್ತು ಮೋಕೆಡು ಸಿನಿಮಾ ಮಲ್ತೊಂದಲ್ಲ ಮಾತೆರ್ನ ಸಿನಿಮಾಲ ಒಂಜೆ ಅವು ಕಮ್ಮಿದ ಸಿನಿಮಾ ಅಂದು ಹೆಚ್ಚಿದ ಸಿನಿಮಾ ಅಂತ ಬರ್ಪಿನ ಭೇದ ಭಾವ ಪಡಿಸಿ ಮಾತೆರೆಗಳ ನಮ್ಮ ಸಪೋರ್ಟ್ ಮಲ್ಪಗ ಮಾತೆರೆಗಳ ನಮ್ಮ ಬೆನ್ನೆಲುಬಾದ ಅಂತಗ ಒಂದು ಸ್ಪೈನಲ್ ಕಾರ್ಡ್ ಹಾಕ ಅಂಚನೆ ಸರ್ಕಸ್ ರೂಪೇಶ್ನ ಪ್ರಥಮ ಸಿನಿಮಾ ಭಾರಿ ಮೆಗಾ ಹಿಟ್ ಆತನು ಮೆಗಾ ಹಿಟ್ ಬನ್ನೋಲಿ ಸೂಪರ್ ಹಿಟ್ ಇರೋದಿಲ್ಲ ಮೆಗಾ ಹಿಟ್ ಆತನು ಗಿರಿಗೆಟ್ ಐದು ಬಕ್ಕ ಭಾರಿ ನಿರೀಕ್ಷೆದ ಸರ್ಕಸ್ದ ಸುದ್ದಿ ದಿನಾಲ ಇಂಕಲ್ಗೆ ಏನೊಂದಿಲ್ಲ ಏತು ಖುಷಿ ಆಪನ್ ಬಂಡ ಗಿರಿಗಿಟ್ ತಿಕ್ಕಿನ ಹಿಡ್ದಲ್ಲ ಒಂಜಿ ಪಾಲು ಹೆಚ್ಚ ಸಕ್ಸಸ್ ರೂಪೇಶ್ನ ಟೀಮ್ಗೂ ತಿಕ್ಕಾಡು ಗಿರಿಗಿಟ್ ಹಿಡ್ದಲ್ಲ ಹೆಚ್ಚ ತಿಕ್ಕಾಡು ದಯಪಂಡ ಮತ್ತು ತುಳು ಭಾಷೆ ಒರಿಯೋಡು ನಮ್ಮ ಅಪ್ಪೆ ಭಾಷೆ ಇಂಚಿನ ಯುವಕೇರ್ದೆ ಒರಿಯೋಡು ಒಂಜಿ ಭಾರಿ ಶೋಕದ ಟೀಮ್ ಉಂಡು ಐಕೆ ತಕ್ಕ ಒಂಜಿ ಅಚ್ಚುಕಟ್ಟಾಯಿನ ಈ ಎಂಚಿನ ಬೋಂಡಲ ಮಲ್ಪೆ ಮನಪನ ನಿರ್ಮಾಪಕರು ಅಕ್ಲಿಗೆ ನಾನು ಅಭಿನಂದನೆ ಸಲ್ಲ ಸುರುಕಾದು ನಮ್ಮ ನಿರ್ಮಾಪಕರು ತುಳು ಭಾಷೆದ ಐತೆ ಬೆರಿಯ ಇತ್ತು ನಂಚಿನ ನಿರ್ಮಾಪಕರಿಗೆ ಅಭಿನಂದನೆ ಸಲ್ಲಿಸಾವೆ ಐದು ಬಗ್ಗೆನ ಆತ್ಮೀಯ ಪತ್ರಕರ್ತ ಮಿತ್ರರು ಪ್ರತಿಯೊಂಜಿ ತುಳು ಸಿನಿಮಾಗಳ ನಿಖಲ್ನ ಶುಭ ಆಶೀರ್ವಾದ ಯಾಪ್ಪಲ ಉಂಡು ಪ್ರತಿ ಸಿನಿಮಾಗಳ ನಿಖಲು ಬರ್ಪರು ಆಶೀರ್ವಾದ ಮಲ್ಪರು ಅಂಚನೆ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ಪರು ನಿಖಲ್ನ ನಿರಂತರವಾದ ಪ್ರೋತ್ಸಾಹ ಅಂಚನೆ ಪಾಡು ತುಳು ಭಾಷೆ ಒರೆಯಾಡು ಸರ್ಕಸ್ ಸಕ್ಸಸ್ ಅವಡೊಂದು ದೇವಡ ನೋಟ ಮಸ್ತ್ ಜನರ ಮಾಧ್ಯಮ ಮಿತ್ರೆ ತಂಡದ ಕೊಲ್ಲೇ ರಕ್ಲೇರ್ ಮಾತಿನ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ನರದುಂಬುಗು ವೇದಿಕೆ ನಮ್ಮೊಟ್ಟಿಗೆ ನವರಸ ರಾಜೆ ಭೋಜರಾಜ್ ವಾಮಂಜೂರು ಈ ಚಿತ್ರದ ಒಂದು ಪ್ರಧಾನ ಹಾಸ್ಯ ಕಲಾವಿದೆಲ್ಲ ಅಂದು ಅಂಚೆ ನಾರ್ನ ಸುಪುತ್ರಿ ಸುರೂತ ಸರ್ತಿ ಪಂಚಮಿ ಈ ಚಿತ್ರದ ಮುಖಾಂತರ ಬಳ್ಳಿ ಪರದೆಗೆ ಪಾದಾರ್ಪಣೆಯನ್ನು ಮಾಡ್ತಿದ್ದಾರೆ ಮೋಕೆದ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನ ಸುಮ್ಮನೆ ಇನಿ ಸರ್ಕಸ್ ರಿಲೀಸ್ ಆಗೋದು ಮುರಣಿ ಆಯ್ತಾ ಪ್ರೀಮಿಯರ್ ಶೋ ಮಸ್ತ್ ಖುಷಿ ಆಗೋದು ಮಸ್ತ್ ಶೋಸ್ ನಡತಂದು ಇಂಗ್ಲಿಗೆ 10,000 ನಿತ್ಯ ಜನಕ್ಕೂ ಪ್ರೇಕ್ಷಕರ ಅಭಿಮಾನಿ ದೇವರನ್ನ ಪಿಕ್ಚರ್ ತೂದು ಮಸ್ತ್ ಖುಷಿ ಪಡುತ್ತೀರಿ ನನ್ನ ದುಂಬುಗು ನಿಕುಲ್ಲ ಮಾತೆರ್ಲ ಬರ್ತದೆ ಪಿಕ್ಚರ್ ತೂಲೆ ನಮ್ಮ ಗೌರವಿಸ ಒಂದಲ್ಲ ದಾಗಿನ ಕೇಂದ್ರ ಪೊರ್ತು ಕಡೆಸೊಂದುಂಡು ನಮ್ಮ ತಾರನಾ ಶೆಟ್ಟಿ ಬೋಳಾರದು ರೂಪೇಶ್ ಶೆಟ್ಟನ ಜರ್ನಿ ನಿರಂತರವಾದ ಸಹಕಾರ ಕೊರೊಂದುತ್ತನಾರು ನಮ್ಮ ರಾಜಗೋಪಾಲ್ ರೈಕುಲ್ ಅತ್ತನಾರನ ಸುಪುತ್ರಿ ಇಲ್ಲೇರು ಅಂಚೆನೆ ತಮ್ಮ ಲಕ್ಷ್ಮಣ ಇಲ್ಲೇರು ಹಿರಿಯ ರಂಗಕರ್ಮಿಲು ವಿಜಿ ಪಾಲ್ರು ಇಲ್ಲೇರು ಅಂಚೆನೆ ಮುಖೇಶ್ ಹೆಗ್ಡೆ ನಿರ್ಮಾಪಕರು ಇಲ್ಲೇರು ನಮ್ಮ ಪ್ರದೀಪ್ ಆಳ್ವೇರು ಜಿಲ್ಲಾ ರಾಜ್ಯೋತ್ಸವ ವಿಜೇತ ಕಲಾವಿದರು ನಟನೆಲ್ಲ ಮಾಡ್ತಿದ್ದಾರೆ ನಿಕಲ ಮಾತಿನಲ್ಲಿ ಉಪಸ್ಥಿತಿನ ಬೊಕ್ಕರ ಗೌರವಿಸ ಒಂದು 2ನೇ ವಾರದ ಬೊಕ್ಕ ಎಲ್ಪಡ್ದ ಹೆಚ್ಚಿನ ಥಿಯೇಟರ್ ಬಿಡುಗಡೆ ಒಂದು ಪುನಃ ತುಳುತ್ತ ಒಂದು ಏಕಮೇವ ಚಿತ್ರ ಅನ್ನು ಬಂದ್ಬೋದು ಅನ್ಸುತ್ತಿನ ಪುಗಾರ್ತ
ದೊಟ್ಟಿಗೆ ಸರ್ಕಸ್ ಪಚ್ಚಿನದಿ ಬಂದುಂಡು ಅಂಚಾದ ಯಶಸ್ಸು ತುಳುವೇರು ಮಾತೆಲ್ಲ ಇನಿತ ದಿನ ಮೊಟ್ಟಲ್ಲಿ ಎಂಕ್ಲೆಗೆ ಕೈಪತ್ತದೇರು ಪ್ರೋತ್ಸಾಹ ಕೊಡ್ತಿದ್ದೇರು ನನ್ನ ದುಂಬುಗಳನಿಗೆಲ್ಲ ಮಾತೆಲ್ಲ ಆಶೀರ್ವಾದ ಇಪ್ಪಡು ಬಂದ ತೆರೆ ತಗ್ಗವುದು ನನ್ನ ದುಂಬುಗ ರೂಪೇಶ್ ಶೆಟ್ರಿಗೆ ಈ ಕಾರ್ಯಕ್ರಮದ ಮುಖಾಂತರ ಒಂದು ಯಾರ ರಡ್ಡು ಪಾತೆರ ನಮ್ಮ ಮಾತೆಲ್ಲ ನೋಡು ನಮ್ಮ ತುಳುದಾಗಲ ತುಳು ಸಪೋರ್ಟರ್ನಾಗ ನಾವು ಮನಸಂಜೆ ಮನೆ ಎದುರು ಬರ್ಬಿಟ್ಟಿದ್ದಾರೆ ಪ್ರೇಮಣ್ಣ ದ್ಯಾಮಲ್ದು ಎದುರು ಬರೋಡು ಎಂಗ್ಲ ಬಾಂಬೆದ ಡಿಸ್ಟ್ರಿಬ್ಯೂಟರ್ ಆರೆ ಸೊ ದ್ಯಾಮಲ್ದು ದುಂಬರೋಡು ಸೊ ಅಂಚನೆ ನಮ್ಮ ಜ್ಯೋತಿ ಥಿಯೇಟರ್ ನಿಂತನ ದುಂಬು ಸೊ ಐತ ಮ್ಯಾನೇಜರ್ ಆದಿತ್ತಾರೆ ಮ್ಯಾನೇಜರ್ ಇದ್ದಿಲ್ಲ ಜಾಸ್ತಿ ಮಲ್ಲ ಡಿಸ್ಟ್ರಿಬ್ಯೂಟರ್ ಆದಿತ್ತಾರೆ ನಮ್ಮ ಪ್ರಶಾಂತ್ ಅಂಡೋಲೇರೆ ಆರ್ಯನ ಐಸ್ ಕ್ರೀಮ್ ಪಿಕ್ಚರ್ ಅನ್ನ ಬಂದಿರು ಈ ಒಂಜಿ ದಿನ ಯಾನ ಬಗ್ಗೆ ಟೆನ್ಷನ್ ಇತ್ತು ಪಿಕ್ಚರ್ ಒಂದು ಜನ ಕಮ್ಮಿ ಬರೋದಿಲ್ಲ ಸೊ ಆನೆ ಯಾರು ಜ್ಯೋತಿ ಎದುರು ಒಂದು ಬಂದಿದ್ದೇವೆ ಒಂಜಿ ದಿನ ಇನ್ನೂ ಪಿಕ್ಚರ್ಗೆ ಜನ ಬರ್ತಾರೆ ಟೆನ್ಷನ್ ಅಲ್ಪೋಚಿನ್ ಸೊ ಆರು ಹೊಲ ಇತ್ತು ಕಾಣಿ ಪ್ರಶಾಂತ್ ಅಣ್ಣ ಸೊ ಆರು ತುಂಬ ನೋಡೋದು ಕೇಳೋಣ ಪ್ಲೀಸ್ ಪ್ರಶಾಂತ್ ಅಣ್ಣ ಜ್ಯೋತಿ ಥಿಯೇಟರ್ದ ಒಳ್ಳೆ ಗೊತ್ತುಜಿ ನಾನು ತೋಜಿವ್ರು ವೈಟ್ ಗಡ್ಡ ಬಾಳ್ದು ಎಸ್ ಸಾಲ್ಟ್ ಪೇಪರ್ ಕೊಡಲಿಲ್ಲ ಬನ್ನಿ ಬನ್ನಿ ಸರ್ ಬನ್ನಿ ತಂಕ್ಲು 2 ವರ್ಷ ಬಂಗ ಬತ್ತದ ಸರ್ಕಸ್ ಚಿತ್ರನ ತಯಾರ್ ಮಲ್ತದ ಗಲ್ಫ್ ಸೇರ್ನಂಚ ಮಾತಾ ಕಡೆಟ್ 51 ಪ್ರೀಮಿಯರ್ ಶೋಲೆ ನಡಪಾದ ಸುಮಾರು 10,000 ಹೆಚ್ಚು ಜನ ಚಿತ್ರನ್ ತೋದು ಎಡ್ಡ ಅಭಿಪ್ರಾಯ ವ್ಯಕ್ತಪಡಿಸಾದರು ಇನಿ ಸುಮಾರು ಎಲ್ಪ ಚಿತ್ರಮಂದಿರ್ಲೆಡ್ ಸರ್ಕಸ್ ಬಿಡುಗಡೆ ಆವೊಂದುಂಡು ಮಾತೆರ್ಲ ಸುರುತವಾರನೆ ಚಿತ್ರ ತೋದು ಚಿತ್ರತಂಡನ ಗೆಂದಾವಡ್ ಪಂಡದ ಚಿತ್ರದ ನಾಯಕ ನಟೆ ನಿರ್ದೇಶಕಿ ರೂಪೇಶ್ ಶೆಟ್ಟಿ ತೆರಿಪಾಯರು ಮಾತಿರಲಿಲ್ಲ ಯೋಗರಣ್ಣ ಸಂಪಾದನೆ ಹೊರಗಿನ ಪುತ್ರ ಪೂಜೆ ರಾಜಗೋಪಾಲ್ ಸರ್ ಮಾತಿರಲ್ಲ ಪ್ರಕಾಶನ ಬೈದಿರು ಇಂಡಸ್ಟ್ರಿದ ಪ್ರತಿಯೊಬ್ಬರೆಲ್ಲ ಬೈದಿರು ಆ್ಯಂಡ್ ಹಿರಿಯಾಗ ಅಕ್ಲೇ ಬಂದ್ಬಿಡು ಎಂಗ್ಲ ಪಾತ್ರ ಪಿಕ್ಚರ್ ಶುರು ಆಡೋದು ಸೊ ಅವು ಅಕ್ಕನ ಮಲ್ಲ ಮನಸ್ಸು ಸೊ ಪ್ರತಿಯೊಬ್ಬರೆಲ್ಲ ಪಾತ್ರ ಲೇಟ್ ಆಗ್ಬಿಡೋದು ಬಟ್ ಯಾನೆ ಒಂದು 2 ವಿಷಯ ಮಾತ್ರ ಪಾತ್ರ ಎಂಕದಲ್ಲ ಸ್ಪೀಚ್ ಮಲ್ಪೇರಜ್ಜಿ ಸುರುಗಾದು ಸರ್ಕಸ್ ಸಿನಿಮಾ ಮಲ್ಪನಾಗಂದು ನಮ್ಮ ಇತ್ತ ಲೆವೆಲ್ ರೀಚ್ ಆಯ್ನ ಲೆವೆಲ್ ಮಸ್ತ್ ಮಲ್ಲ ಆದಪ್ಪು ಸೊ ಥಿಯೇಟರ್ ಲಿಸ್ಟ್ ಆದಪ್ಪು ಅದನ್ನ ಪ್ರೀಮಿಯರ್ ಶೋದ ಲೆವೆಲ್ ಆದಪ್ಪು ಮಲ್ಲ ಆದಪ್ಪು ಆ ನಾವು ಇದು ನಮ್ಮ ತೂನಾಗ ಒಂದು ಏನಿಂದಿಲ್ಲ ಏನಿದ ಮಿತ್ತಿ ಎತ್ತದಾಗ ನಮ್ಮನೆ ತೋಜು ಆ ರೂಪೇಶ್ ಮಲ್ತೊಂದು ನಮ್ಮ ರೂಪೇಶ್ನ ಸಿನಿಮಾ പോകുന്നു ಆ ಏನಿದ ತೀರ್ತು ಮಸ್ತ್ ಸ್ಟೆಪ್ಸ್ ಉಂಡು ಆ ಸ್ಟೆಪ್ಸ್ ಏರದಕ್ಕೆ ಏನಂದ KN ಟೈಲರ್ ಇರ್ದು ಪದ್ದದು ಇಡಮುಟ್ಟ ತುಳು ಸಿನಿಮಾ ರಂಗಡಿ ಏರ್ ಮಾತ ಬೆಂತೇರು ಅವು ಮಾತ ತಿರ್ತದ ಸ್ಟೆಪ್ಸ್ ಇದು ಯಾನ ಆದಪ್ಪು ಅರ್ಜುನ ಆದಪ್ಪು ರಾಜ್ ಸೌಂಡ್ಸ್ ಟೀಮ್ ಆದಪ್ಪು ವಿನೀತ್ ಆದಪ್ಪು ಸುಹಾನ್ ಆದಪ್ಪು ರಾಹುಲ್ ಆದಪ್ಪು ಅಂತ ಎಂಗ್ಲ ಯಂಗ್ಸ್ಟರ್ಸ್ ನಾಕಂದ ಆದ ಇದು ತೋಜುಂಗಿಲ್ಲ ಎದುರುಡು ಅದು ನಾನು ಭೋಜನ ನಾಕ ಪಂಡಿದ್ದೆ ಯಾಕಂದ್ರೆ ಭೋಜನ ಯಾರಂದ್ರೆ ನಾನು ಅಪಗಾಲ ತೆರಿತೇರು ಕಾಪಿಗಾರ್ ಸರ್ ಮತ್ತೆ ಅಪಗಾಲಲ್ಲೇ ರೀತಿಯಲ್ಲೇ ಇದಕ್ಕೆ ಕೆಲವು ಪಂಪನ ಕೇಳಿ ನಾನು ಸೊ ರೂಪೇಶ್ ನೆಕ್ಸ್ಟ್ ಲೆವೆಲ್ ಕೊಡೋದಿಲ್ಲ ಮಾರ ಅಂಚೆ ಇಂಚ ಅಂದ್ರೆ ಬಟ್ ಎಂಗ್ಲ ಏನಿದೆ ಮಿತ್ತುಲ್ಲ ಮಾತ್ರ ಅಣ್ಣ ಏನಿದೆ ತೀರ್ಥ ಮೆಗಳ ಮಾತ್ರ ಸ್ಟೆಪ್ಸ್ ಉಂಡು ಒಂಜಿ ಚಾಲಿ ದಂಚಿನ ಒಂಜಿ ಚಂಡಿಗೋರಿ ದಂಚಿನ ಒಂಜಿ ಪಿಲಿಬೈಲಿ ಅಮ್ಮನಕ ದಂಚಿನ ಒಂಜಿ ರಾಜ್ ಸೌಂಡ್ಸ್ ದಂಚಿನ ಗಿರಿಗಿಟ್ ದಂಚಿನ ಕೆಲವು ಮಿಸ್ ಆಯ್ರೆ ಸುಮಾರು ತುಳು ಪಿಕ್ಚರ್ ಅದನ್ನ ಪೆಟ್ಟಾಯಿ ಪಿಲಿ ಆದಪ್ಪು ಎನ್ನ ತಂಗಡಿ ಆದಪ್ಪು ಇಂಚಿನ ಸಿನಿಮಾ ಇಚ್ಚಿನ ಅಣ್ಣ ವರ್ಷ ಎಂಗ್ಲ ಐಡಿಯಾನೇ ಇರ್ತದಂದ್ರೆ ತುಳು ಸಿನಿಮಾ ಮಲ್ಪೇರ ಹಾಪುಣುದು ಅಕ್ಕ ಮಾತ್ರ ಮಲ್ತಿನ ಪೀಟಿಗೆ ಅವು ಸೊ ಇನಿ ಆ ಒಂಜಿ ಕೆಸರಡಿದ ಅನ್ಬೇರೆ ತಾವರ ಅರಳುನದೆ ಅರಳದಿಜಿ ಅರಳರ ಟ್ರೈ ಆವೊಂದುಂಡು ಈಗ ಮಾತ್ರ ನಿಕ್ಲ ಸಪೋರ್ಟ್ ತಿಕ್ಕೊಡು ಒಂದು ಕೇಳೋಣ ನಾನು ಸೊ ಇನಿಕಾದ ಈಗಲ ಪ್ರೀಮಿಯರ್ ಶೋದ ಆಯೇ ಪ್ಲಾನ್ ಮಾಡ್ತೀನಿ ಮಾಡಿದ್ದೆ ಒಂದು ರಾಜ್ ಸೌಂಡ್ ಶೋದು ಪಕ್ಕ ಟು ಬಿ ಆನೆಸ್ಟ್ ನಮ್ಮ ಎಕ್ಸ್ಪೆಕ್ಟ್ ಮಾಡ್ತೀನಿ ಅದು ಜನಕ್ಕೆ ಬರೋದಿದೆ ಸಿನಿಮಾಗೆ ಸಂಜಾನೆ ನಾರ್ಮಲ್ ಒಂದು ಇನ್ಫಾರ್ಮೇಷನ್ ಮುಖೇನ ಸಿನಿಮಾ ಪ್ರಮೋಟ್ ಮಾಡಿದ್ರೆ ಎರಗಲಾಗತ್ತೆ ಜಾಗ ದೂಪೇರು ಬಿಡ್ಪೇರು ಸಿನಿಮಾನೇ ಎಂಚೊಂಡು ಒಂದು ಪ್ರಮೋಟ್ ಮಲ್ಪುಗ ಅಂದ ಈಗ ನಾವು ಪ್ರೀಮಿಯರ್ ಶೋ ಮಲ್ದ ದುಬೈದ ಶುರುವಾಯಿನ ಪ್ರೀಮಿಯರ್ ಶೋ ಮಣಿಪಾಲದ ಎಂಡ ಕೋಡತ್ ಮುರಣಿ ಟೋಟಲ್ 51 ಪ್ರೀಮಿಯರ್ ಶೋ ಮಲ್ದ 10,000 ಜಾಸ್ತಿ ಜನ ಆಲ್ರೆಡಿ ತೂಯೇರು ಪಾರಿಯೇಟ ರಿವ್ಯೂಸ್ ಇರ್ದಾದ್ರ ಕೋಡೆ ನೈಟ್ ಎಂಗಳೊಂದು ಭಾರಿ ಖುಷಿದ ಸುದ್ದಿ ದಿಕ್ಕಳು ಒಂದು ತುಳು ಟೆಂಚ ಬಂಡ ನಾವು ಬುಕ್ಕಿಂಗ್ ಮಾತ್ರ ಮಲ್ಪುಜ ಆನ್ಲೈನ್ ಬುಕ್ಕಿಂಗ್ ಭಾರಿ ಕಮ್ಮಿ ನಮ್ಮ ತುಳುದಾಗ ಲೇಬಲ್ ಕೌಂಟರ್ಗೆ ಹೋದ್ರೆ ಟಿಕೆಟ್ ತೆಗೆದು ಸೊ ಎಂಗಳೊಂದು ಪ್ರಯತ್ನ ಬರ್ತದೆ ಯಾಕೆ ಬಂಡ ನನಗೆ ಶೋಸ್ ಜಾಸ್ತಿ ದಿಕ್ಕೊಡ್ದು ಫಸ್ಟೇ ಬುಕ್ ಕಾಣ ಹೆಲ್ಪ್ ಆಗ್ಬೋದು ಮಸ್ತ್ ಸೊ ಅಂಜದೊಂದು ಕಾಂಟೆಸ್ಟ್ ಅವನು ಮಾತ್ರ ಮಲ್ತ ಈ ಪ್ರೀಮಿಯರ್ ಶೋದ ಮತ್ತೆ ಹೆಲ್ಪ್ ಹಿಡಿದು ಕೋಡೆ 8 ಗಂಟೆ 1 ಗಂಟೆ ಅನಗ ಅವನು ದಾಖಲೆ ಬರಲಿ 5,200 ಟಿಕೆಟ್ ಆಲ್ರೆಡಿ ಬುಕ್ ಆದಾದ್ರೆ ಹಾಗೆ ಕಾರಣ ತುಳು ಬಾಂಧವ್ಯರೇ ఒక వేదిక ప్రతి ఒరియల యానే ದೇವದಾಸ್ ಕಾಪಿಗಾರ್ ಸರ್ ಮತ್ತೆ ಆ್ಯಕ್ಚುಲಿ ಇಲ್ಲಡೆ ಬೋದು ಲೆಪ್ಪೋಡಕ್ಕೆ నేను ಬಟ್ ಎನ್ನ ಶೆಡ್ಯೂಲು ಈ ಪ್ರಮೋಷನ್ ಮತ್ತೆ ಬಿಸಿ ಆಗಿರೋದು ಒಂಜಿ ಕಾಲ್ ಯಾಕೆ ಮಾತ್ರ ಒಂದೇ ಕಾಲ್ ಮಾಡಿದ್ದೀನಿ ಅರ್ಜುನ್ ಮಾತ್ರ ಬಾಬಾ ಪೂಜೆ ಉಂಟು ಆಂಡಲ್ ಒಂದು ತುಳು ಸಿನಿಮಾ ಏನೋ ಇದು ಮೋಕೆಡ್ ಮಾತ್ರ ಬೈದೇರೆ ಥ್ಯಾಂಕ್ ಯು ಸೋ ಮಚ್ ఒక ಮಾಧ್ಯಮ ಮಿತ್ರ ನಾನು ಪನೋಡೆ ಈಗ ಎನ್ನ ಸಿನಿಮಾ ಹೆಂಗೆ ಗೊತ್ತು ಇದು ಆದ ಮೋಕೆ ನಿಕ್ಲಿಗೆ ಅನ್ನ ಮಿತ್ರ ಅಂದ್ರೆ ಪ್ರತಿ ಒರಿಯಲ್ಲ ಮೋಕೆದು ಕವರ್ ಮಲ್ಪೋರು ಕವರ್ ಮಲ್ಪೂರು ಮಾತ್ರ ಆಯ್ತು ఆయన పాడువారు ఐకే వల్ల కారణ ఎంగల పిఆర్ఓ బాల జగన్నాథ్ క్షేత్ర సో అలాగే థ్యాంక్ యూ
ಥ್ಯಾಂಕ್ ಯು ಬಂದರೆ ಸುಮಾರು ಉಂಟು ಎನ್ನ ಪ್ರತಿ ಒರಿಯಲ್ಲ ಸಂಬಸ್ಟೇಟರ್ ಅದು ಹೋದ ಮೂಲಕ ಪ್ರತಿ ಒರಿಯಲ್ಲ ಸೊ ಹೆಂಗೆ ದಾದಕ್ಕೆ ಎಂಡಲ್ಲ ಇದು ಸಂಪಾದನೆಯನ್ನು ತುಂಬುದ ಫ್ರೆಂಡ್ ಅಮರೌಂಡ್ ಬಂಡೆ ಹೆಂಗೆ ಒಂದು 10 ಫ್ಲೆಕ್ಸ ಹೊಡಿಯೋನು ಒಡೆ ಒಟ್ಟ ಪಾಡದು ಕೂಡ ಪತ್ತು ಯಾವ ಕೂಡ ಒಂದು ಬೋಡ ಸೊ ಇಂಚಿನ ಮಾತ್ರ ಸಪೋರ್ಟರ್ಸ್ ಇತ್ತಿನೇಟ್ ತುಳು ಸಿನಿಮಾ ದುಮ್ಮು ಹೋಗುದು ಆರು ಮಾತಿಲ್ಲ ತಾರಣ್ಯ ಅದಕ್ಕೂ ಯಾರಿಗಿತ್ತಲ್ಲ ಗೊತ್ತು ಜಾನಿ ಅಂತ ಯಾರ ಬುದ್ಧ ಫ್ಲೆಕ್ಸ್ ಮಾಡ್ತಾರೆ ಎಲ್ಲ ಬಿಲ್ಲು ಬಂದ ಗೊತ್ತಾಗ ಥ್ಯಾಂಕ್ ಯು ವಾಯ್ಸ್ ಮಾತ್ರ పోతుడు సో ఎండ్కి పంపించినావు నువ్వు మాత్రం ఇండస్ట్రీ ಬಗ್ಗೆ పన్నాను ఒక ತುಳು ಜನಕುలు ಇದು ಓಲ್ಲ ದುಬೈಡೆ ರಿವ್ಯೂವೇ ಗೊತ್ತಿದ್ದಾನೆ ಇರಲ್ಲ 5 ಪಕ್ಕ ರಿವ್ಯೂ ಗೊತ್ತಾದ ಸಿನಿಮಾ ಬುಕ್ ಆಡಿ ದುಬೈಡೆ ಒಂದು ತುಳು ಸಿನಿಮಾ ಪಂಪಿನ ಮೋಕೆಡೆ 1250 ಜನ ಅಕ್ಕಲೇ ಅದು ಬರ್ತದೆ ಸಿನಿಮಾ ಬೇರೆ ಅವು ಮಲ್ಲ ಪ್ಲಸ್ ಆ್ಯಂಡ್ ಅಕ್ಕಲಿಗೆ ಥ್ಯಾಂಕ್ ಯು ಪನ್ಪೆ ಊರೊಮ್ಮೆ ರಿಲೀಸ್ ಆಗೋದು ಥ್ಯಾಂಕ್ ಯು ಪನ್ಪೆ ಮಕ್ಕೊಂಜಿ ನಂಗೆ ಬರ್ಮೆ ಏನ ಪಂಡ ಏನಿದ ಮುಖೇನ ಇದು ಸರ್ಕಸ್ ಮುಖೇನ ಆಪಣಂಚಿನ ದಾಖಲೆದಾದ ಬಂಡ ಒಂದು 10-20 ಥಿಯೇಟರ್ ರಿಲೀಸ್ ಮಾಡ್ತೊಂದಿತ್ತ ಇನಿ ಫಸ್ಟ್ ವೀಕ್ ನಮ್ಮ 37 ಥಿಯೇಟರ್ ಒಂದು ತುಳು ಸಿನಿಮಾ ರಿಲೀಸ್ ಮಾಡ್ತೊಂದಿಲ್ಲ ಸೆಕೆಂಡ್ ವೀಕ್ ಆನಾಗ ದೇವ್ರ ಡೇಟ್ ನಮ್ಮ ಪ್ಲಾನ್ ಮಾಡ್ತಿಲ್ಲ ಹಾಂಡ್ ನಮ್ಮ ಸಚಿನ್ ಡಿಸ್ಟ್ರಿಬ್ಯೂಟರ್ ಉಳ್ಳೇರು ಸೊ ಹಿಂಗೆ ಲೆಕ್ಕ ಬರ್ತೀನಿ ಸೆಕೆಂಡ್ ವೀಕ್ ಆನಾಗ 75 ಥಿಯೇಟರ್ ಈ ಸರ್ಕಸ್ ನಮ್ಮ ಬಿಡುಗಡೆ ಮಾಡ್ತೊಂದಿಲ್ಲ ಮಾತರೆಗಳ ಥ್ಯಾಂಕ್ ಯು ಅಕೇರಿಗಾದೆ ಇದು ಮಾತ್ರ ಥ್ಯಾಂಕ್ ಯು ಬಂದಿದೆ ಅನ್ನ ಟೀಮ್ಗೆ ಥ್ಯಾಂಕ್ ಯು ಬಂದಿದ್ದು ನಾವು ಮಲ್ಲ ಅನ್ಯ ಯಾಕೆ ಬಂಡ ಏಪಲ ರೂಪೇಶ್ ಶೆಟ್ಟಿ ಬಾಬಾ ಬರಪಲ್ಲ ರೂಪೇಶ್ ಶೆಟ್ಟಿ ಹೋಗಿಡ್ ಬರಪಾರು ನಾನು ಫಿಲ್ಮ್ ಎಂಡೆಡ್ ಅಂತ ಬರಪ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ഉണ്ട് ಸೊ ಆ ಟೀಮ್ ಯಾನ್ 1% 99% ಏನು ಅದ್ಭುತವಾದ ಟೀಮ್ ಆಗ್ಲಿ ಏರ್ಲೈಸು ಬರ್ಪಿದ್ದಾರೆ ಪಿರೌಡುಲ್ಲೇರು ಆಗ್ಲಿ ಅಂತ ಥ್ಯಾಂಕ್ಸ್ ಬಂದು ಆಗ್ಲಿ ಇಚ್ಚಂದ ಯಾನು ದಾಲಾತು ಆ್ಯಂಡ್ ಪ್ರೊಡ್ಯೂಸರ್ಸ್ ಇಲ್ಲ ಪ್ರೊಡ್ಯೂಸರ್ಸ್ 3 ಜನ ಪ್ರೊಡ್ಯೂಸರ್ ಮಕ್ಕಳು ಹಿಂಗೆ ಏಪಲ ಹಾಕಲ್ಲ ಬೆಚ್ಚನೆ ಹಾಕಲಿ ಇದಾಗಂಡ ವಾಯ್ಸ್ ಬೋದು ಒವೇ ಪ್ರೋಗ್ರಾಮ್ ಮಾಡಾಗ ಎದುರು ಬರ್ಪಿದ್ದಾರೆ ಇರೋವಂಥದ್ದು ಏನೇ ತುಂಬಿಕೊಂಡು ಸಾಕಲೇ ಒಂದು ಜೋರನ್ನ ಚಪ್ಪಾಳಿಕೊಂಡು ಮಂಜುನಾಥ್ ಅತ್ತವರ್ ಅನಿಲ್ ಶೆಟ್ಟಿ ಬೊಕ್ಕ ಸುಧಾಕರ್ ಶೆಟ್ರು ಬೊಕ್ಕ ದೀಕ್ಷಿತ್ ಅಲ್ವ ಕೋ ಪ್ರೊಡ್ಯೂಸರ್ ನಾನು ಅಕಲ ಬಗ್ಗೆ ಟೈಮ್ ಇಜ್ಜಿ ಜಾಸ್ತಿ ಮಾಡ್ತಾರೆ ಅಕಲ ಬಗ್ಗೆ ದಾಯ ಪನ್ಪೆ ಬಂಡ ಸರ್ಕಸ್ ಇದು ಪ್ರತಿಯೊಬ್ಬರ ಪನ್ಪೇರು ಪ್ರಮೋಷನ್ ನೆಕ್ಸ್ಟ್ ಲೆವೆಲ್ ಮಾಡಿದಾರೆ ಅದಕ್ಕೆ ಕಾರಣದಾದ ಬಂಡ ಒಂದು ಮೀಟಿಂಗ್ ಇದು ಬಂಡ ಇದು ಬಂಗೊಂಡು ಜನ ಬರೋದಿದ್ದಾರೆ ಬಟ್ ಈಗ ಪ್ರಮೋಷನ್ಗೆ ಇದು ಬಜೆಟ್ ಬೋರ್ಡು ಬಾರಿ ಮಲ್ಲ ಬಜೆಟ್ ಬಂದಿದ್ದಾರೆ ತುಳುಕಾತ ಪಾಡ್ರೆ ಮರಲೆಲ್ಲ ಪಾಡೆ ಪ್ರಮೋಷನ್ಗೆ ಅದು ಮೂಜಾಲ ಪಂಡೇರು ನಿನ್ನ ಧೈರ್ಯ ಉಂಡು ಈ ಪಾಡ್ನೇನು ದೆಬ್ಬಾದು ಕೊರಪ ಅಂತ ಧೈರ್ಯ ಉಂಡು ಈ ಮಲ್ಪುಂಡು ಸೊ ಐಕೊಂದು ಚಪ್ಪಾಳೆ ಕೊರಡು ಆಕಲ್ ಮಲ್ಲ ರೀಸನ್ ಆ್ಯಂಡ್ ಮಾತಾ ಕವರಾಣದಿಂದ ಮಾದರಿಗಳ ಥ್ಯಾಂಕ್ ಯು ಸೋ ಮಚ್ ಪಿಕ್ಚರ್ ತುಲೆ ಚೆಡ್ಡ ಬೇಡ ಒಂದು 4 ಜನಕ್ಕೆ ಪಾಲನೆ ಕಾಂತಾರ ಚಿತ್ರ ಪುಗರ್ತಿದ ಪ್ರಕಾಶ್ ತುಮಿನಾಡ್ ಪುಗರ್ತಿದ ನಾಯಕ ನಟಿ ಅರ್ಜುನ್ ಕಾಪಿಕಾಡ್ ಚಿತ್ರತಂಡಕ್ಕೆ ಶುಭ ಹಾರೈಸಿರು. ರೂಪೇಶ್ನ ಸಿನಿಮಾ ಮಾತಾಡೋದು ಗೊತ್ತುಂಡು ಒಂಜಿ ತುಳು ಸಿನಿಮಾನ ನೆಕ್ಸ್ಟ್ ಲೆವೆಲ್ ಕೊನೋಡೊಂದು ಪಂತೆ ಅಂಚನೆ ಕೊನೊಂದುಲ್ಲೆ ಆ್ಯಂಡ್ ಬಿಗ್ ಬಾಸ್ ಹಿಡ್ದು ಬಕ್ಕ ಒಂಜಿ ಕರ್ನಾಟಕದ ಅದೇ ಅಂತ ಸೇಮ್ ಅಮ್ಮೀರ್ ಪನ್ನೇನೆ ಪನ್ಪಿನಿ ಅದು ಅವು ಒಂಜಿ ಇಲ್ಲದ 2 ಜನ ಪಾತ್ರ ನಿಂಚನೆ ಅಭಿನಯ ಪನ್ನೆ ಸೊ ಸರ್ಕಸ್ಗೆ ಆಲ್ ದ ಬೆಸ್ಟ್ ಬ್ರೋ ಅಂಚನೆ ರಚನಾ ಆ್ಯಂಡ್ ಮಾತಾ ಆರ್ಟಿಸ್ಟ್ಗೆ ನಾನು ಕಂಗ್ರ್ಯಾಚುಲೇಷನ್ಸ್ ಪನ್ಪೆ ಆ್ಯಂಡ್ ಕುಡಾತ್ ನಾ ಈ ಟೀಮ್ ಹಿಡ್ದು ನನಾತ ಎಡ್ಡೆ ಸಿನಿಮಾ ಬರಡು ರೂಪೇಶ್ ಅಂಚನೆ ಮಾತಿರ್ನಲ್ಲ ಡ್ರೀಮ್ ಎತ್ತಿಲಕ್ಕನೆ ತುಳು ಸಿನಿಮಾನು ಬಾಕಿದ ಭಾಷೆದ ಜನಕುಲ್ಲ ತೂಪಿಲಕ ನನ್ನ ಮುಂದಿನ ದಿನ ಆವಡ್ ಬಂದು ಕೊಡೋರ ಆಲ್ ದ ಬೆಸ್ಟ್ ಬ್ರೋ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಗಾಡ್ ಇಸ್ ಆಲ್ವೇಸ್ ಗಾಡ್ ಬ್ಲೆಸ್ ಅಡಿನಿ ಸರ್ಕಸ್ ರಿಲೀಸ್ ಆವೊಂದುಂಡು ಪ್ರತಿಯೊಂದು ಜೀವನದಲ್ಲಿ ಒಂಜಿ ಸರ್ಕಸ್ ಪನ್ಪುನ ಉಪ್ಪುನವೆ ಅಂಚಿನ ಒಂಜಿ ಸರ್ಕಸ್ ಒಂಜಿ ಮಲ್ಲ ಸಕ್ಸಸ್ ಆಲ್ರೆಡಿ ತಿಕ್ಕದಾತಂಡು ನನ್ನ ಕುಡ್ಲದ ಮಲ್ಲ ಸಕ್ಸಸ್ ತಿಕ್ಕರೆ ಮಾತ್ರ ಬಾಕಿ ಇಡೀ ಟೀಮಿಗೆ ಆಲ್ ದಿ ಬೆಸ್ಟ್ ಪನ್ನೊಂದುಲ್ಲೆ ಎಂಕೆ ಎಂಚಾಪುನ ಪಂಡ ಒಂಜಿ ರೂಪೇಶನ ಟೀಮ್ ಪಂಡವು ಸರ್ಕಸ್ ಅತ್ತ ಒಂಜಿ ತುಳು ಸಿನಿಮಾ ಒಂಜಿ ಗ್ಲೂಕೋಸ್ ಇತ್ತಿಲಕ್ಕೆ ಒಂಚೂರು ಬೂಸ್ಟ್ ಆಪುಂಡು ಆ ಸಿನಿಮಾಲು ಸೊ ಆಲ್ ದಿ ಬೆಸ್ಟ್ ತುಂಬ ದಿನ ಮಾತಾ ಪ್ರಾಜೆಕ್ಟ್ ಆಲ್ ದ ಬೆಸ್ಟ್ ಅಂಚನೆ ಫಸ್ಟ್ ಆಫ್ ಆಲ್ ಯಾನ್ ಇರು ನೆಟ್ ಬಿಗ್ ಬಾಸ್ ಫಸ್ಟ್ ಟೈಮ್ ತಿಕ್ಕಲು ಕಾಲ್ ಮಂತಿತ್ತೆ ತಿಕ್ಕೀಜಿ ಕಂಗ್ರ್ಯಾಚುಲೇಷನ್ ಥ್ಯಾಂಕ್ ಯು ಸೋ ಮಚ್ ತುಳು ಭಾಷೆ ಒರಿಪಾಗ ಬುಲಿಪಾಗ ಥ್ಯಾಂಕ್ ಯು ಮೊದಲೊಂದು ಈ ಸಿನಿಮಾ ಇಲ್ಲಿ ಬಿಡುಗಡೆ ಒಂದು ಭೂಮಿಕೇಡು ನೆಟ್ ಅರವಿಂದ್ ಬೋಳಾರು ಭೋಜರಾಜ್ ವಾಮಂಜೂರು ಅಂಚನೆ ನವೀನ್ ಡಿ ಪಡಿಲ್ ಆಯ್ತೊಟ್ಟಿಗೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮಾತೆರೆಗಳ ಬಂಜಾರ ತಿರುಪವನ ಅಂಚಿತ್ತಿನ ಈ ವರ್ಷದ ಗ್ಯಾರಂಟಿನ ಸರ್ಕಸ್ ಸಿನಿಮಾ ಈ ವೇದಿಕೆದ ಮುಖಾಂತರ ವಿದ್ಯುಕ್ತವಾದ ನಿಕ್ಲೆ ಮಾತೆರೆಗಳ ಕೊರೊಂದುಂಡು ಸಿನಿಮಾ ಬಿಡುಗಡೆ ಆನಾಗ ಲೈಕ್ ಮಲ್ಲ ಒಂದು ಸಪೋರ್ಟ್ ಕೊರ್ಪಿನಾರ ಏರಂದ ಬಿಗ್ ಸಿನಿಮಾಸ್ ದ ಬಾಲಣ್ಣೆ ಪ್ರತಿ ಸಿನಿಮಾಗಳ ತುಳು ಭಾಷೆದ ಮಿತ್ ಮೋಕೆದಿದ್ದಾರ ಸಹಕಾರ ಕೊರ್ಪೇರು ಅಂಚನೆ ರೂಪೇಶ್ ಶೆಟ್ಟನ ತಂಡಗಳನ್ನ ಎಡ್ಡೆ ರೀತಿಯ ಸಹಕಾರ ಕೊಡ್ತೇವೆ ದಯಮಾಡಿ ಬಿಗ್ ಸಿನಿಮಾಸ್ ಬಾಲಣ್ಣ ಗುಂಜಿ ಮಲ್ಲ ಕೈತಾಟಿದ ಗೌರವ ಮಾತಾಡಲ ಕೊರಡು ಕಂದೆ ನಿಗಳ ಮಾತಾಡಲ ವಿನಂತಿ ಮಾಡ್ತೊಂದಿಲ್ಲ. ಚಿತ್ರ ನಿರ್ಮಾಪಕರು ಮಂಜುನಾಥ್ ಅತ್ತಾವರ್, ಪ್ರಕಾಶ್ ಪಾಂಡೇಶ್ವರ, ಮುಖೇಶ್ ಹೆಗ್ಡೆ, ಪ್ರಮುಖರು ವಾಲ್ಟರ್ ನಂದಾಡಿಕೆ, ದಿವಾಕರ್ ಪಾಂಡೇಶ್ವರ, ರಾಜ್ಗೋಪಾಲ್ ರೈ, ನಾರಾಯಣ್ ಪೂಜಾರಿ, ಅನಿಲ್ ದಾಸ್, ಬಾಲಕೃಷ್ಣ ಶೆಟ್ಟಿ, ಸಚಿನ್ ರಾಜ್ ರೈ, ಚಂದ್ರಹಾಸ್ ಶೆಟ್ಟಿ, ಇಸ್ಮಾಯಿಲ್ ಮೂಡುಶೆಡ್ಡೆ, ತಾರನಾಥ್ ಶೆಟ್ಟಿ ಬೋಳಾರ್, ಚಿತ್ರತಂಡದ ನಾಯಕಿ ನಟಿ ರಚನಾ ರೈ, ಭೋಜರಾಜ್ ವಾಮಂಜೂರು, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಯಶ್ ಶೆಟ್ಟಿ, ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು,
ಲಾಯ್ ವ್ಯಾಲೆಂಟೈನ್ ಸಲ್ದಾನ ನವೀನ್ ಶೆಟ್ಟಿ ರಾಹುಲ್ ವಶಿಷ್ಠ ಜೀವನ್ ಗಟ್ಟಿ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.